ಎಂಕೊಂದು ತಾತ ಕಾಸು ಕೊರಿ ನಾನು ಅಟಾರೆಗ್ ಚರಂಬುರಿ ಪುರ. ವನಸುಂಡ ತೋಡು ವನಸಿತನ. Friends. ಸಂತೆ ತಿರ್ಬೋದು. Hello guys, welcome back Deeksha's new vlog. ದಾನೆಪ mole ಕತ್ತಲೆಗೆ ಕುಲೊಂದು ವ್ಲಾಗ್ ಮಲ್ಪೊಂದುಲಂದು ಎನ್ನೊಚ್ಚಿ ಕಾಲೇಜ್ ವಿಷಯ. ಅಕ್ಕ ಬನ್ನಾಗ ಯಾನ ಆಫೀಸ್ ಪುಡ್ದು ಬನ್ನಾಗ ಅಕ್ಕ ಇಂಕ್ ಕಾಲ್ ಮಲ್ತೇರು, ತಿಬರ್ಗ್ ಪೋಯ ಕೇಂಡೇರು ಶಿಬರೂರುಗು. ಸೊ ಯಾನ್ ಈತ್ನೆಟ ಶಿಬರೂರುಗು ಪೋತುಜಿ. ಅಂಚ ದುಪ್ಪನಾಗ ಯಾನ್ ಅಕ್ಕಡ ಪಂಡೆ, ಯಾನಂತೂ ಬರ್ಪೆ ಅಂದ್, ಬಟ್ ಮಮ್ಮಿನ ಕೇಂತುಲ್ಲ ಅಂದ್ ಪಂಡೆ, ಮಮ್ಮಿಡ ಒಂಚಿ ಕೇಂತುಲ್ಲ ಅಂದ್. ಬೊಕ್ಕ ಅಲ್ಲ ಮಮ್ಮಿಡಲ ಕೇಂತುದಿತ್ತಲ್ಲ, ಇಲ್ಲ ಕಾಲ್ ಮಲ್ತಿತ್ತಲ್ಲ, ಮಮ್ಮಿಲ ಬರ್ಪೆ ಬಂದಿತ್ತೇರು. ಅಂಚ ವ್ಯಾನ್ ಬತ್ತದ, ಫ್ರೆಶ್ ಆದು, ಮಮ್ಮಿ ಫ್ರೆಶ್ ಆದು, ಎಂಕುಲ್ ಪಿದಾಡ್ದು ಕುಲೋಂದ. ನಲ್ಲ ಅಕ್ಕನ ಕುಲ್ ರೆಡಿ ಆದ್ ಬೈಜೇರು. ಎಂಕು ಊರು ತುಂಬ ಪಂತಲು 7 ಗಂಟೆಗೆ ಪೋಯಿಂದು ನಲ್ಲ ಅಕುಲ್ ರೆಡಿ ಆದ್ ಬೈಜೇರು. ಪನ್ಪುನು ಅಲೆಗ್ ಲೇಟ್ ಲಾಪುಂಡು. ಬಾಲೆ ಉಂಡತೆ, ರಡ್ಡು ಜೋಕ್ಲೆನ್ ಪಿದಡ್ ಪೌಡು, ಪತ್ತೋಡು, ಮೀ ಪೌಡು, ಡ್ರೆಸ್ ಮನ್ಪೊಡು, ಏರನಾಂಡಲ ಪಿದಡ್ ಪೌಡು, ಈ ಎಲ್ಲಿಯ ಬಾಲೆನ್ ಪಿದಡ್ ಪೌನ ಒಂಜಿ ಬೇರತ್ತು. ಸೊ ಅಕುಲ್ ನಾನು ಇತ್ತೆ ಬರ್ಪೇರು. ಗೈಸ್, ಯಾನಂತೂ ಶಿಬರೂರುಗು ಫಸ್ಟ್ ಟೈಮ್ ಪೋಪಿನಿ. ಟೆಂಪಲ್ ಎಂಚೋಂಡುಂತು ಓಡು, ಅಲ್ಪತೆ ಜಾತ್ರೆ ಆವೊಂದುಂಡತೆ. ಸೊ ಗೈಸ್, ನಿಕುಲ್ಲ ಬಲೆ, ನಮ್ಮ ತಿಬರ್ದ ಜಾತ್ರೆ ತೂದು ಬರ್ಕ, ಓಕೆನೆ? ಎಬೆ ನರಕ್ಕದಲ್ಲಿಯಾ ನೇ ಅಪ್ಪು ಬೈದೇರು. ನಿನ್ನ ಮುಟ್ಟುಕೊಳಪ್ಪಣ. ಅಂಚ ಅಪ್ಪು ಬೈದೇರು. ಸೊ they ಜೀಜುಲ ಬೈದೇರು, ಅಕ್ಕನ ಕುಲ್ ನನ ಬರೋಡು, ಅಕ್ಕನ ಕುಲ್ ನನ ಬರೋಡತ್ತು. They ಎನ್ನ ಬಾವ ವಿಡಿಯೋ. ಅಕ್ಕ ಇಲ್ಲಡುಲ್ಲಲು, ಜೀಜುನಕುಲು ಎಂಕ್ಲೆಲ್ಲ ತೊಂಪೋಯರ ಬತ್ತೀನಿ. ಅಕ್ಕ ಪಿದಾಡೊಂದುಲ್ಲಲ್ಗೆ. ಸೊ ಅಪ್ಪಲಿ ಇಡಲೆ ಪುಲಿ. ಇಪ್ಪ ಪಿಸ್ತ ಉಂಡೆನ್ನ ಕೈಟ್ ಎಂಗ್ ಮಮ್ಮಿ కొని ಪಿಸ್ತ. ಹ್ಮ್, ಬೊಕೊಂಜಿ ಕೈಟದ ಅದುಂಡು. ಒಂಜಿ ಕೈ ಚಪ್ಪಲ್. ಕಿನ್ನಿ ಒಲ್ಲಲ್ಲಿಯ ಬಂಗಾರು? ಕಿನ್ನಿ ಗುರ್ಪ್ರಾಡುಲ್ಲು. ನಮೈತೆ ದೂರ ಪೋಪಿನಿ. ಗುರ್ಪ್ರಾಗ್. ನಮೈತ ಪಿದಾಡ್ತಿನ್ ದೂರ. ಒಂಜಿ ದೇವಸ್ಥಾನ. ದೇವಸ್ಥಾನಗ ಅಲ್ಪ ಜಾತ್ರೆ ಉಂಡು. ಇಂಕ್ ಬೂವಿ ಗೊಬ್ಬುನ ಪೂರ ದೆತ್ತ ಕೊರಪೆ ಪಂತಾಲವಿ. ಎಂಕ್ ಒಂಜಿ ತಾತ ಕಾಸ್ ಕೊರಿಯೆರ್. ಎಂಕ್ ದಾದ ಪೂರ ಪೋಡ, ಇಂಕ್ ಪೂರ ಬೂವಿ ದೆತ್ತ ಕೊರಪೆ. ಎಂಕೊಂದು ತಾತ ಕಾಸು ಕೊರಿ, ನಾನು ಅಟಾರೆಗ್ ಚರಂಬುರಿ ಪುರ ದೆತ್ತು ಕೊರ್ಪೆ. ಬಾಯ್ ಎತ್ತೆ ನಮ್ಮ ಕೋಪ. ಬಲೆ ಬಲೆ, ಬಾಯ್ ಬಾಯ್ ಬಲೆ ಬಲೆ. ಬಾಯ್, ಅಲ್ಪ ತಿಕ್ಕಗ ಜಾತ್ರೆ. ಕಿನಿ ತುಲೆ, ಕಿನಿ ಹಾಯ್ ಪಲ್ಲೆ ಪೊಂಗಲ್ಲು, ಕಿನಿ ಹಾಯ್. ಹಾಯ್ ಬನ್ನಿ, ಹಾಯ್. ಏ ತೆಲಿಪ್ಲೆಪ್ಪ ಪೊಂಗಲು. ಬುಲಿಪೆಲು ಎಂಕ್ಲ ಹೀರೋಯಿನ್ ಎಂಟ್ರಿ ಐನಿ. ಒಂಜಿ ಬಾಯಿ ಕೊರ್ಪೆ. ಮೋ ಮೋಲಂಜಿ ತಿಬ್ಬರ್ದ ದ್ವಾರ ಬತ್ತನ್ ದ್ವಾರ. ಕಟ್ಟಿಲು ಬೋರ್ಡ್ ಗೋಪುನಿ. ಗೈಸ್, ಎಂಕುಲು ತಿಬ್ಬರ್ ರೀಚ್ ಆಯ. ನನ್ನ ಗಾಡಿ ಪಾರ್ಕ್ ಮಂತಾಂಡು ನನ್ನ ನಡಪುಡಿಗೆ. ಗೈಸ್, ನಮ್ಮ ನಡತೊಂದು ಬನ್ನಗ ಎದುರುಡೆ ನಮಕ್ ಸಂತೆ ತಿಕ್ಕೊಂಡು. ಬೋಡಾಯಿನಾತ್ ಸಂತೆ ಇತ್ತುಂಡು. ಜೋಕುಲ್ನ ವಾಚಸ್, ಅಂಚೆನಿ ಬ್ಲೌಸಸ್ ಪೂರ ಶೋಕ್ ಶೋಕ್ ಇತ್ತುಂಡು. ಯಾನಂತೂ ಪೂರ ತೂದುದಿಯೆ, ಬೊಕ್ಕ ಬನ್ನಗ ದೆತ್ತೊನ್ಗಂದು. ಅಂಚೆನೆ ಚೂರು ದುಂಬನ್ನಗ ದೇವಸ್ಥಾನಲ ತಿಕ್ಕಂಡು ನಮಕ್. ಫುಲ್ ಪಂಡ ಫುಲ್ ರಶ್ ಇತ್ತುಂಡು. ಉಲೈ ಪೋದು ಕೈ ಮುಗಿದು ಬತ್ತ. ಬತ್ತದ ಪಿದೈ ಬನ್ನಗ ಅಲ್ಪ ತೀರ್ಥಲ ಕೊರೊಂದಿತ್ತೇರು. ತೀರ್ಥಲ ಪರಿಯ. ಫುಲ್ ಪಂಡ ಫುಲ್ ರಶ್ ಇತ್ತುಂಡು. ಕಾರ್ ಪಾಡ್ರ ಒಂದಿಜ್ಜಂಡ ಆ ನಮ್ನೆ ರಶ್ ಇತ್ತುಂಡು. ಐಡ್ದ್ ಬೊಕ್ಕ ಎಂಕುಲು ಅವೇ ಚೂರು ಒಂಚೂರು ದುಂಬು ಬನ್ನಗ, ಎದುರು ನಡ್ತೊಂದು ಪೋನಗ ಮಿತ್ತುಡೊಂಜಿ ದೇವಸ್ಥಾನ ಉಂಡು. ಅಲ್ಪ ದೇವಸ್ಥಾನಡ್ ನಮಕ್ ನೇಮದ ನೇಮ ಆವೊಂದಿತ್ತುಂಡು. ಅಂಚೆನೆ ಅಲ್ಪ ಎಂಕುಲು ಪೂಜೆ ಪೂರ ದೆತೊಂದು ದೇವ ದೇವರಿಗೆ ಕೈ ಮುಗಿದು ಪಿದಾಯಿ ಬತ್ತ ಗೈಸ್. ಕೈ ಮುಗಿದು ಪೂರ ಆಂಡು. ನನ್ನ ವನಸುಂಡ ತೋಡು, ವನಸಿತನ. Friends. ಸಂತೆ ತಿರ್ಬೋದು ಗೈಸ್. ಮಸ್ತ್ ಮುಲ್ಪ ಮುಲ್ಪ ಮಸ್ತ್ ಸಂತೆ ಪಂಡ ಮಸ್ತ್ ಸಂತೆ ಉಂಡು. ಖರ್ಜೂರ. ಗೈಸ್, ಅಂತೂ ಇಂತೂ ದೇವೆರ್ನ ಪ್ರಸಾದ ಎಂಕ್ಲೆ ತಿಕ್ಕಂಡು. ಫಸ್ಟ್ ಟೈಮ್ ತೂನಿ. ಗುವಿ ಬೋಡ ನಿಕ್ಕವು. ಡ್ಯಾಶಿಂಗ್ ಕಾರ್ಡ್ ಪಿಲ್ಲರ್ ಬತ್ತ. ಯಾನ್ ಅಕ್ಕ ಡ್ಯಾಶಿಂಗ್ ಕಾರ್ಡ್ ಪಿಲ್ಲರ್ ಬತ್ತ. ಪ್ಲೇ ಯಾನ್ ಯಾನ್ಲ ಭುವಿಲ ಕುಲ್ದ ಅಕ್ಕ ಅವ್ಳು ಅಕ್ಕ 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 ಹಾಯ್ ಮಲ್ಪು. ಇಲ್ಲೇ ಅಕ್ಕನ ಅವ್ಳು ಕುಲ್ಲ ಮೂರು ಜನ ಕುಲ್ಲರ ಆಪುಜಿಗೆ ದಾದ ಗೊತ್ತು. ಲಾಟ್ ಕೋಡಿಗೆ ಕೋಡಿನ ನರಮನಿ ಬತ್ತು ಕೋಡಿಗೆ ಹಾಪಿನಲ್ಲಿ ಒತ್ತಾಯ ಬಂದದೆ ಎಂಕಲೆ ತೊಂಬಾಕುಜ ಕೋಡಿನ ಮುಸುಟೆ ನಾಟಕ ರಾಣಿ ಅಲ್ಲ ಗೈಸ್ ಮೂವ ಒಂದುಂಡು ವಾ. ಅಕ್ಕನ್ ತುಲೆ ಅಕ್ಕನ್. ಹಾಯ್ ಮಲ್ಪು. ಹಾಯ್ ಮಲ್ಪು. ಸಂತೆ ತುಯ್ಯರ ನಮ್ಮ ತಿಬಾರ್ದ ಜಾತ್ರೆಗೆ ಬರೋಡವೆ. ಎಂಚಿ ಸಂತೆ ಪನ್ಪರಿ ಯಬ್ಬಾ ಕಂಡ ದಾದೆ ಪೋಳಲ್ಲಿ ಹಿಡ್ದು ಜಾಸ್ತಿ ಉಂಡು ಮುಲ್ಪ. ಯಪ್ಪ, ಒಂಜಿ ರಡ್ಡು ಕಂಡ ರಡ್ ಅಂದೆ ಅಂದೆ. ಯಾನ್ ಫಸ್ಟ್ ಟೈಮ್ ಬರ್ಪ ಮತ್ತೆ. ಸೊ ಹೆಂಗ್ ಗೊತ್ತುಜ್ಜಿ, ಈ ಸರ್ತಿ ಸಂತೆ ಬೊಕ್ಕಲ ಕಮ್ಮಿಗೆ ಅಂದೆ ಪನೊಂದುಲ್ಲೇರು. ಈಜಿಂಡ ಕಾರ್ ಯಾನು ಕತ್ತಲಿಗೆ ಮಲ್ತೊಂದುಲ್ಲೆ ಗೈಸ್ ವ್ಲಾಗ್. ಸೊ ಬ್ಲ್ಯಾಕ್ ಬ್ಲ್ಯಾಕ್ ಬರೊಂದುಂಡು. ಓ ದೇವರೇ. ಈಜಿಂಡ ನೇಡ್ದಲ್ಲ ರಡ್ಡು ಕಂಡ ಜಾಸ್ತಿ ಅವು. ಎಂಚಿ ಸಂತೆ ತೂಯಿನಾತು ತೂಯಿನಾತು ಯಾವ್ಜಿ ಒಂಜಿ ಚರ್ಮುರಿದ ತೊಂಡ ತಿಂಡ್ರೆ ಅಂಚನೆ ಫ್ರೆಂಚ್ ಫ್ರೈಸ್ ಅವು ಒಂದು ಪೂರ ತಿಂಡ. ಬೊಕ ಡ್ಯಾಶಿಂಗ್ ಕಾರ್ಡ್ ಕುಲ್ಯ. ಇಂಕಂತು ಮಸ್ತ್ ಜಾಲಿ ಅಂಡ್ they ಅಲೆಂತೂಲೆ ಪಿರೌಟ್ ತಿರ್ಗುನ್. ಗೈಸ್, ನಿಕ್ಲೆಗೆನ್ನ ತಿಬರ್ದ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನಲ್ಗೆ. ಬಾಯ್ ಬಾಯ್.